ಮೇರಿಜರ ಸುವೀಕ್ಷಾ ಬಂದಂದು ಅವಳು ಬೆಂಡಿತ್ತನ್ ಗೈಸ್ ಮೇರೆ ದಾದ ಹಾ ಬಂಡಿ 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 ಬಂಡಿ. ಅವು ಮುಗಿದು ಹೋದ ಅಧ್ಯಾಯ ಕಡೆಯರ ಬನ್ನಿ. ಆಜಿನ ಏಳನೇ ಕ್ಲಾಸ್ ಡಿಪ್ಪುನಾಗ ಲಂಗಡಿ ಕಿಸೆ ಬರ್ಪುನದ ಆಯ್ತು ಕಲ್ಲು ಜಿಂಜಾದು ಬರುವಂತ ಅಲ್ಲಿ ಕಲ್ಲಾಟ ಗೊಬ್ಬೇರೆ. ಕಾಲೇಜ್ ಗೈಸ್. ಅಲ್ಲಿ ಮಾತ್ರ ಪಾಸ್ ಮಂತೀರಿ ನೀವು ಮೂರು ಕೊಡೋಲ್ಲ ಮೆಲ್ಲಗಾಟಿ ಕೊಡ್ತು ಬೋತೀನಿ ಪಾಪ. ಮೂಳು ತೂಲಿ ಪ್ರಾಕ್ಟೀಸ್ ಹೋಯ್ತು ನಕಲಿ ಜೋಕುಲಾಪಿನ ಪ್ರಾಡ್ ಜೋಕುಲಾಕ ಅಂತಂದು ಮಕ್ಕಳು ಮತ್ತೆ ಎಲ್ಲ ಮದುಮಲುಗೆ ಇಂಚಿನ ಅವಸ್ಥೆ. ಹಾ, ಫಸ್ಟ್ ಮೂಲು ಸೆಕೆಂಡ್ ದಾರು. ಇತ್ತೆ ಆತ. ಹಾಯ್, ಹಲೋ, ನಮಸ್ಕಾರ ಮಾತಿರಿಗ್ಲ. Welcome to my channel Jeevitha Birvas Tulu talks. ಯಾನ್ ಕೂಡ ಕಾಲೇಜ್ಗೆ ಪೋಂದಿಲ್ಲ. ನಿಕ್ಲಿಗೆ ಫುಲ್ ಮ್ಯಾಟ್ರ್ ಗೊತ್ತಾಡು ಬಂದಾಂಡ ಈ ವ್ಲಾಗ್ ಅಂತೋಲಿ, ಓಕೆನಾ? ಸೊ ಗೈಸ್, ಎಂಕುಲು ಓಲುಲ್ಲ ಗೊತ್ತುಂಡ ಈ ವ್ಲಾಗ್ ಎಲ್ಲ ಕಂಟಿನ್ಯೂ ಆಗ್ಕೊಂಡು. ಇದು ಮತ್ತೆ ಹೊಸ ಫೋನೆಲ್ಲು ಅದು ಮದುವೆ ಮುಗ್ಬಲ್ಲಿರ್ತದೆ. ಗೈಸ್, ಪ್ರಾಕ್ಟೀಸ್ ಬಂದು ಬೈದೀನಿ. ಓ ಪ್ರಾಕ್ಟೀಸ್ ಬಂದು ಕೇಳಿ ಅವು ಸಸ್ಪೆನ್ಸ್ ಅವನಿಗೆ ಎಲ್ಲ ಗೊತ್ತಾಗ್ಕೊಂಡು. ಫುಲ್ ನಾಯ್ಸ್ ಉಂಟು ಗೈಸ್ ಫುಲ್. ಇಂಟು ಸೆಬೆಸ್ಟಿಯನ್ ಕಾಲೇಜ್ಗೆ ಮರಳಿ ಸುಮಾರು ವರ್ಷಗಳ ನಂತರ ಬಂದಿದೆ. ಮೊದಲು ದೀಪ್ತಿ ಬಂದಿದ್ದೆ. ಮುಲ್ತುಲೆ ಮುಲ್ತುಲೆ. ಓಕ. ಜೀವಿತ ಜೀವಿತ. ಹಾಯ್. ಅಲ್ಲ, ಈ ಬತ್ತ ಅದ ವ್ಲಾಗ್ ಇಡಲ್ಲ. ಮುಲ್ತುಲೆ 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 ಗೈಸ್, ಮೂಲು ಎಂಕ್ಲ ಸೆಬ್ಬದ ಪ್ರೋ ಡಾನ್ಸರ್ ಸೀನಿಯರ್, ಎಂಕ್ಲ super senior. Yes, so guys, practice ಬಂದೊಂದಿಲ್ಲ. ನಿಮಗೆ ವಿಡಿಯೋ ತೋರಿಸ್ಪಾಗ ಯಾನು ಈ ಕಡೆ ಇಲ್ಲಿ ಕತ್ತಲಿಡು ಮಂತಿತ್ತು ಉಲೈ ಚೂರು ಬತ್ತ ಇಂಕಲ್ ನನಗೆ ಎಲ್ಲ ಗೊತ್ತಾಗ್ಬೋದು. ಸುಮಾರು ಫನ್ ಇತ್ತು ಗೈಸ್. ಅಂದ್ರೆ ಕೆಲವು ಮತ್ತೆ ಬೀಪ್ ಪಾಡೋಡು, ಕೆಲವರು ಫನ್ ಯಾನು ಅಂಚ ಪುಣಲೆ ಪುಣ್ ಮಾತಿರ್ಲಿ ಇಂಕಲ್. ರಾತ್ರಿದ 9 ಗಂಟೆ ಒಂದು ಬೈದಿದ್ದು. ಎಸ್ ಮನ್ಪೆ ಕುಲೆ ಗೈಸ್. ಮೊ ಗೈಸ್, ಮೊಲ್ಲ ಸ್ಟೋರಿ ಗೊತ್ತುಂಡ ಗೈಸ್? ಆಜಿನ ಏಳನೇ ಕ್ಲಾಸ್ ಡಿಪ್ಪುನಾಗ ಲಂಗಡಿ ಕಿಸೆ ಬರ್ಪುನದ ಆಯ್ತು ಕಲ್ಲು ಜಿಂಜಾದು ಬರುವಂತ ಅಲ್ಲಿ ಕಲ್ಲಾಟ ಗೊಬ್ಬೇರೆ ಬಗಲಿ ಹಾಕಿರತ್ತು. ಕಲ್ಲಾಟ ಗೊಬ್ಬ ಅಂತೀನಿ. ನಮ್ಮ ಟೀಚರ್ ಟೀಚರ್ ಕಿಸೆ ದೂನಾಗ ಐಟ್ ಕಲ್ಲಿತ್ತದು ಪೆಟ್ಟು ತಿಂತಲ್, ಪೆಟ್ಟು ತಿಂತಲ್ ಮೋಲ್. ಏತು ಉಪದ್ರ ಗೈಸ್ ಮೋಲ್ ದುಂಬು. ಯಬಾ, ಇತ್ತ ಸರಿ ಆತಲ್ ಇತ್ತ ಪಾಪ. ಹಾ, ಅಂದಂದು ಮಾತೆಂಕಲ್ ಮರಳಿ ಗೂಡಿಗೆ ಬಂದ ಹಾಗೆ ಸುಮಾರು ವರ್ಷಗಳ ನಂತರ ಸೇರಿಕೊಂಡಿದ್ದೇವೆ. ಒಂದೇ ಕ್ಲಾಸ್ ಅಲ್ಲ, ಇದು ಕಾಮರ್ಸ್, ಅದು ಸ್ಟ್ಯಾಟ್ಸ್. ಇದು ಕಾಮರ್ಸ್, ಇದು ಸೈನ್ಸ್ ಅಂಡ್ ಇದು ಆರ್ಟ್ಸ್. ಮೊಲೆಗೊಂಜಿ ಕಾಲ್ ಮಾತು ಒಂಜೇ ಸೈಜ್ ದಾಕಲ್ಲ. ಅದೇ ಫ್ರೇಮ್ಗೆ ಬರಲಿದ್ದ ಗೈಸ್. ಮನ್ಪಾದಿನ ಇಂಕ್ಲು ಸಿಲೆಕಿಲ್. ಎಬೋ. ಸೊ ಇನಿ ಒಡೆ ಪಿದಾರ್ದಿನಿ ಪನ್ನಿಕಲ್ ಕೇಂದ್ರ ಐದು ಮಾತ್ರ ಇಲ್ಲ. ಗುಡ್ ಮಾರ್ನಿಂಗ್. ಇನಿ ಕ್ಯಾಟ್ರಿಂಗ್ ಉಂಡು ಪಂಚಮುಖಿ ಅಂಚ ಪಿದಾರ್ದ 9 ಗಂಟೆಗೆ ಎತ್ತರ ಬಂದಿರು. ಬಟ್ ತೂ ಓಡುತ್ತೆ ಚುಪದ ಹನ್ನೆರಡು ಎತ್ತೆ ಬರ್ರೆ ಪಂಡ ಹನ್ನಡ ತೂ ಕಡೆ ಪೋದ್ ನನ್ನ ಬ್ಲಾಗ್ ಹೆಂಗೆ ಕಂಟಿನ್ಯೂ ಅನ್ಪ. ಸೊ ಬಲ್ಲಿ ಇಂತ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಬೋದ. ಸೊ ಗೈಸ್, ತೊಲೆ ಇಂಕ್ಲ ಡೇ ಜನ ಬೈದ ಬಾಕಿದ ಮಾತ ನನ್ನ ಬರೋಡು. ಓ ಸ್ಪೀಕರ್ ಅಂತಾನ. ಸೊ ಕೋಡೆದ ಬ್ಲಾಗ್ ಇನ್ನು ಕಂಟಿನ್ಯೂ ಆವೊಂದುಂಡು. ಇನ್ನು ಕ್ಯಾಟ್ರಿಂಗ್ ಪೋತಿತ್ತ ಕ್ಯಾಟ್ರಿಂಗ್ ಬತ್ತರ ಪರೀಕ್ಷೆ ಬತ್ತಿದೆ ಬರ್ತದೆ. ಮೆಗ್ಗೆಗಾಲ್ ಮಾತ ಕೊರ್ದು ಮಾತ ಬೈದೆ, ಬೆಚ್ಚ ಮನ್ಪರೆ ಕೊರ್ದು ಬೈದೆ. ಕಜಿಪು ಪನ್ನೀರ್ದ ಕೊರ್ದಿತ್ತಿರು ಸೆಟ್ ಇತ್ತು ಗೈಸ್. ಇಂಥ ಕ್ಯಾಟ್ರಿಂಗ್ ನಮ್ಮ ಹೋಗುತ್ತಾ ಇನ್ನು naturals natural spoon something, the natural spoon something ಇತ್ತಂಡು ಅನ್ಸೈತೆ ಬತ್ತ. ಇನ್ನು ಪ್ರಾಕ್ಟೀಸ್ ದಾದ ಮಾತ ಆಪುಂಡು ಮಂತು ಓಡು. ಎಂಕಂತೂ ಕೋಡದ ತರದ ಗಾಲಿ ಮಾತ ಬಿತ್ತಿರ್ದು ಪೋತುಂಡು. ಒಂಜೇ ಒಂಜಿ ಸ್ಟೆಪ್ ನೆನಪಿಜ್ಜಿ. ತೂಕ ದಾದ ಆಪುಂಡು ಬಂದಂದು ಇತ್ತೆ ಮಾತ ಬರಡು. ಪುಲಿ ಪುಲಿ ಉಂಡ ಬಂದು ಕೆಂಡು ತುನಗ ಪುಲಿ ಇತ್ತು ದುಂಬಿ ಅಂಕ್ಲಿ. ಈ ಪುಲಿನ ಮಾತು ಕಿಸೆಡ್ ಜಿಂಜ ಅದು ಪೋಪುನ್ ಗೊತ್ತಾ ದಿ. ಮಾಮ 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 ಮಾಮಿ ಮಾತ ಬೈದಿರಿನಿ. ಇನಿ ಜೋಕುಲು ಹಿಡ್ದು ಕಡೆ ಆತ ಅಂಗಡಿ ಅಂಗಡಿ ಅಂಕ್ಲ್ ಗಾವ್ ಮೊಕುಲ್ ದಾದ ಅವಸ್ಥೆ ಉಂದು ಮಾಮ ಸೆಟ್ ಇತ್ತು. ಅಲ್ಲ ಅಲ್ಲ, ಫೋನ್ ಎನ್ನ ಫೋನ್ ಬುಡ್ದು ಬೈದ ಗೈಸ್. ಪೋಂಡ ಪೋಂಡು ಅಂದ್ರೆ ಮೋ ಮೇರಿಜರ ಸುವೀಕ್ಷಾ ಬಂದಂದು ಅವಳು ಬೆಂಡಿತ್ತನ್ ಗೈಸ್. ಮೇರೆ ದಾದ ಹಾ ಬಂಡಿ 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 ಬಂಡಿ. ಅವು ಮುಗಿದು ಹೋದ ಅಧ್ಯಾಯ ಕಡೆಯರ ಬನ್ನಿ. ಅವು ಅಲ್ಲೇ ಹತ್ತುಡ ಆನ್ the spot. ಯಾನ್ ತಮ್ನೇಲ್ ಪಾಡು ಸುವೀಕ್ಷಣ ಬಂಡಿ. ಸೊ ಮಾತ ಜೋಕ್ಲಕ ಕೈಟ್ ಪತ್ತೊಂದು ಬಂದಿಲ್ಲ. ಅತ್ತ ಅಂಗಡಿಗೆ ಪೋನಾಗ ಏರಿಗ್ಲ ದಾಲ ಬೊರ್ಚಿ ಊಲೆ ಚೂರ್ ಫಸ್ಟ್ ಒಂಜಿ ಅತ್ತ ಪತ್ತೆ ಬೊಕ ಪತ್ತು ಪತ್ತು ಪಾ ಪೂರ ತೋಜಿ. ತೂಲೆ ಗೈಸ್, ಪ್ರಾಕ್ಟೀಸ್ ಬಂದು ಬತ್ತದು. ನಾಲೆಜ್ ಗೈಸ್. ಅಲ್ಲಿ ಮಾತ ಪಾಸ್ ಮಂತೇರು ನೀವು ಮೂಲು ಕೊಡಲ್ಲ ಮೆಲ್ಲ ಗೈಟ್ ಕೊಡ್ತು ಪೋತೀನಿ ಪಾಪ. ಮೂಲು ತೂಲೆ ಪ್ರಾಕ್ಟೀಸ್ ಹೋಯ್ತು ನಕಲಿ ಜೋಕುಲಾಪಿನ ಪ್ರಾಡ್ ಜೋಕುಲ ಅಂತಂದು ಮಕ್ಕಳು ಮತ್ತೆ ಎಲ್ಲ ಮದುಮಲುಗೆ ಇಂಚಿನ ಅವಸ್ಥೆ. ಹಾ, ಫಸ್ಟ್ ಮೂಲು, ಸೆಕೆಂಡ್ ದಾರು ಮೋಲು ಮೋಲು. ನನಗೆ ಕೇರಳ ಲೈನ್ ಪಾಡಿಸಿರು. ಮೋಲು. ನನಗೆ ಕೇರಳ ಲೈನ್ ಪಾಡಿಸಿರು. ಅಲ್ಲ ಸುವೀಕ್ಷಾ, ನಾನು ಹೆಂಗ್ ಕೇರಳ ಲೈನ್ ಪಾಡು ಜರಗೆ ಯಾರ ಡೈಲಾಗ್. ಇದು ಎಂಕಲ ಕಾಲೇಜ್ ಗೈಸ್. ಎಂಕಲ ಒಂಜಾತ್ ಮೆಮೊರೀಸ್ ಈ ಕಾಲೇಜ್ ಉಂಡು. ಎಂಕಲ ಪ್ರೈಮರಿ ಮೂಲು, ಹೈಸ್ಕೂಲ್ ಮೂಲು, ಕಾಲೇಜ್ ಮೂಲು ಗೈಸ್. ಬ್ಯೂಟಿಫುಲ್ ಮೆಮೊರೀಸ್ ಮುಲ್ಪೊಂಡು ಎಂಕಲ. ಇತ್ತೆ ಆತ ಆತ ತುಂಬ ಗಲೀಜು ಮಂತೊಂದಿತ್ತ ತಿತ್ತಾಂಡಲ್ಲ ದಕ್ಕೊರ್ಚಾರ ಪ್ರಭ ತಿಂದು ದಕ್ಕೊಡ. ಮರ್ಲಯ್ಯ ಸಂತದೆ ಮ್ಯಾಮ್ ಹಿಡಿದು ಪೇರು. ಸೊ ಗೈಸ್, ಯಾನ್ ಯಾತು ಮಾತೆನ್ನ ಕೈಟೆ ಉಂಡು ನೀಮಿಟ್ಟು ಜೋಕ್ಲಿನ ಪತ್ತೊಂದು ಲೆಕ್ಕ ಪೋಂದಿಲ್ಲ. ಯಾನ್ ಪ್ರಾಕ್ಟೀಸ್ ಬಂದ್ರೆ ಬೈದ ನಕಲ್ ನಿಂಗೆರ ಬತ್ತಿಲ್ಲ ಕಾತ ನೀಮಿಟ್ಟು ಮುಲ್ತಿಲೆ ಮೂಲು ದೇವ ಕಾಲೇಜ್ ದಾಕಲ್ ತೆಲಿಪಾರ್ ನಿಖಿಲ್. ಸೊ ಪೋಯಿತ ಪ್ರಾಕ್ಟೀಸ್ ಅನ್ನ ಮೊಬೈಲ್ ಫಸ್ಟ್. ಬಿಂಗು. ಮೂರು ಬಿಂಗು. ಹಾ ಹೂವ. ನಾಳೆ ಒಂದು ಒಮ್ಮೆಲೆ ಪ್ಯಾನಿಕ್ ಆಗೋಕ್ಕಿಂತ ಇವತ್ತು ನೋಡ್ಬೋದು. ಸುವೀಕ್ಷಾ ಕೈ ದಾಲ್ ಜಾತ ಮುಲ್ತುಲೆ ಗೈಸ್, ಬೈದಿನಿ ಡಾನ್ಸ್ ಪ್ರಾಕ್ಟೀಸ್ ಮುಲ್ ತೊಟ್ಟೆದುಲೆ. ಮುಲ್ತುಲೆ ಒಂಜಿ ಕುರ್ತೆಲ್ ಬೂತ ಪೋತುನ್ ಪಿದ ಪಿರಗು ಬರ್ಪುನಿತ್ತೆ. ತುಲೆ ಗೈಸ್. ಹುಲಿ ಎದುರು ತಿಕ್ಕು ಓಡಿರ್ಚಿ ಬೋಡಿನ ಲಕ್ಕ ಪೋಡು ಚಾರ್ಜರ್ ಗಂಧ ನಂದಿದ್ದ ದೋಡ. ಏನ್? ಸ್ಪೀಕರ್ ಇತ್ತು ಗಾಡಿ ಬಾಕಿ. ದಾಯ ದಾದಯ. ಗಾಯ್ಸ್, ಎಂಕಲ್ ಕಾಲೇಜ್ ಇರ್ದು ಪಿದಾಡಿಯ. ನಿಖಿಲ್ ಎನ್ನರು ದಾಯಕ್ ಡಾನ್ಸ್ ಪ್ರಾಕ್ಟೀಸ್ ಕಾಲೇಜಿಗೆ ನಿಖಿಲ್ ಜೀವಿತದ ಪಿರ ಕಾಲೇಜಿಗೆ ಪೋಯಲ್ ಬಂದಂದು ಮ್ಯಾಟರ್ ಉಂಡು. ಆ ಮ್ಯಾಟರ್ ದಾದಪ್ಪ ನಿಕ್ಲಿಗೆ ಎಲ್ಲ ಗೊತ್ತಾಪುಂಡು. ಯಾನ್ ಕೂಡ ಕಾಲೇಜ್ ಜಾಯ್ನ್ ಆತ ಎಂಕಲ್ ಮಾತ ಒಂಜೆ ಬ್ಯಾಚ್ ದಾಕಲ್. ದಾದನೊಂಜಿ ವಿಶೇಷ ಉಂಡು, ಅದು ದಾದಪ್ಪ ಏನಾತ್ ಬೇಕು ಗೊತ್ತಾಪುಂಡು, ಕೆಲವರಿಗೆ ಗೊತ್ತಿಪ್ಪು ಎಂಕ್ಲ ಬ್ಯಾಚ್ ದಾಕ್ಲಿಗೆ ಮಾತ. ಸೊ ಇತ್ತೆ ಎಂಕ್ಲಿನ ಮುಲ್ತು ಗಿಡ ಗೈಸ್. ಎಂಕ್ಲ್ ಮುಲ್ತು ಬಿಡ್ಚ ಒಂದಿಲ್ಲ ಪತ್ತು ಪದ್ರಾಡ ಒಂದಿಲ್ಲ ಹಾಲಾಡೆ ಬೋದ್ಲ ಬೇಪ ಉಂಟು ಹಾಗೆ ಗಾಡಿ ಗಾಡಿ ಬಂಡಿದ್ದು ಗೈಸ್.